ಸ್ಪೆಷಲ್ ಎನ್ನ ಕಡೆಯದ್ದು ಒಂಜಿ ನಾ ಫಸ್ಟ್ ಟೈಮ್ ಕೊಡ್ತೀನಿ ಮೆಗ್ಗ್ಯಾಗ ಯಾನು ಈಗ ಪಂತಜಿ ಪೋಪಲಂದು ತಿಕ್ಕುಪುರ ಫ್ಲಾಪ್ ಆಪು ಮುಂದೆ ಶಾಪ್ ಫುಲ್ ಮಗನ ಕಾಪುಡು ಈ ಸರಿ ರೋಡಿ ಬಂದೊಂದು ಪ್ಲಾನ್ ಮಾಡ್ತಿದ್ದೆ ಪ್ಲಾನ್ ಎನ್ನನೆ ಎನ್ನ ನೆಟ್ ಏರ್ನೆಲ್ಲ ಕೈವಾಡಜ್ಜಿ ಮುಂದೆ ನೆಕ್ಸ್ಟ್ ತುಲೆ ದಾಯಗ್ ರಿಯಾಕ್ಷನ್ ಬಂದಾಗಲ್ಲ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ಪೋಪಿನ ತಾಜಿರುವಂತೆ ಉಂತಾದು ವೆಲ್ಕಮ್ ಅಲ್ತಂದಿಲ್ಲ ನಿಗಲಿಗೆ ಇತ್ತೆ ನಾನು ಪೋಪಿನಿ ಎಲ್ಲೇ ರಕ್ಷಾಬಂಧನ ಸೊ ಒಂಜಿ ಸ್ಪೆಷಲ್ ಎನ್ನ ಕಡೆಯದ್ದು ಒಂಜಿ ಮೆಗ್ಗ್ಯಾಗ ಕೊರೋಡ್ ಬಂದು ಇತ್ತೆ ಪತೊಂಬರೆ ತುಂಬ ಆರ್ಡ್ರ್ ಕೊಡ್ದಿತ್ತೆ ಇತ್ತೆ ಪತೊಂಬರೆಗೆ ಪೋಪಿನವೇನು ನಾನು ತೋಪವೆ ಎಂಚ ಮಂದೆ ಎಂಚ ಪಂತೆ ಆಗಲ್ಡ ಅಗಳು ಎಂಚ ಮಂದೇರು ಹೆಂಗೆ ಇಷ್ಟ ಅನ್ನಿಸ್ತು ನಾನು ಫಸ್ಟ್ ಟೈಮ್ ಕೊಡ್ತೀನಿ ಮೆಗ್ಗ್ಯಾಗ ಆಗಲೇ ಇಷ್ಟ ಹಾಕೊಂಡು ಬಂದೇನಿದೆ ತೂಕ ಯಾನು ಎಕ್ಸೈಟೆಡ್ ಇಲ್ಲ ಮಸ್ತ್ ಲೆಟ್ಸ್ ಗೋ ಗೈಸ್ ಯಾನು ಇಲ್ಲಾಡ್ದು ಪಿದಾಡೊಂದು ಬತ್ತೀನಿ ಆತ ಯಾನು ನಡ್ತೊಂದು ಬತ್ತೀನಿ ಪೋಂದಲ್ಲ ಐತೆ ಬಸ್ ಬತ್ತದು ಯಾನು ಪೋಡು ಯಾನು ಓಲ್ ದೆತ್ತೊಂದಿನಿ ಓ ಶಾಪಡ್ ದೆತ್ತೊಂದಿನಿ ಡಿಸೈನ್ ಪೂರ ಯಾನ್ ಪಾಡು ಎಂದಿಟ್ಟು ಐತೆ ಪೋಯಿ ಹಲೋ ಅವನಿಗೆಲ್ಲ ಆಫ್ ಫುಲ್ ಬೋರ್ಡ್ ಹ್ಯಾಂಡ್ ಹಲೋ ಹಾಂ ಬರ್ತೇನೆ ತೊಂದಿಲ್ಲ ಸೈಜ್ ಎನ್ನಾವ ಅವ ಹಾಂ ಗಳಿಸಿತ್ತು ಟೈಮ್ ಬರ್ತದು 1 ಸೆಕೆಂಡ್ 3:30 ಆತಂದು ಯಾನು ಈಗ ಪಂತಜಿ ಪೋಪಲಂದು ಅಚಾನಕ್ ಅದು ಪೋಂದಿಲ್ಲ ದಾದಂಗೆ ಗೊತ್ತಿದೆ ಅವಸ್ಥೆಯನ್ನು ಏನಿತ್ತ ಕಾಪು ರೋಡ್ ಅಲ್ಲಿ ಕುಂತಿದೆ ಕಾಪು ರೂಟು ಬಸ್ ಕುಂತಿದ್ದೆ ವೇಟ್ ಮಾಡ್ತಿದ್ದಿಲ್ಲ ಗೊತ್ತಿದೆ ನಾನು ಏರು ಇಲ್ಲಾಡಕೊಂಡು ತೂಕ ಪೋಯಿ ಮೂಡೊಂಚಿ ಏನನ್ನ ನಾಡು ಪೋಯ್ದೆ ಅವರಿ ಆಗ ಬಿಸ್ಕಿಟ್ ಬೋರ್ಡ್ಗೆ ₹10 ಬಿಸ್ಕಿಟ್ ಕೊಟ್ಟೆ ಹಾಂ ಗುಡ್ಡೆ ಅವ ಆಮೇಲೆ ಬಿಸ್ಕಿಟ್ ಪಾಡಿಯ ತಿಂದು ಹಾಂ ഇറങ്ങിട ഞാൻ ನಾ ಈ ಮಾನವರದಿ ಒರಿತಂಡು ಪೂರ ತಿಂದುದನ್ನೆ ಪಂಡಿರವು ತಿನ್ಪುಜಿ ಗುಡ್ಡೆ ಬಿಸ್ಕಿಟ್ ಒಂದು ಯಾನು ಗುಡ್ಡೆ ಬಿಸ್ಕಿಟ್ ಪಂಡ ಪಾರ್ಲೆ ತಿನ್ಕೊಂಡ್ಯಾ ಇಷ್ಟ ತಿಂಡು ಥ್ಯಾಂಕ್ ಯು ಖುಷಿ ಅನ್ನಿಸ್ತೀನಿ ಗೈಸ್ ಏನು ವೆಯ್ಟ್ ಮಾಡ್ತಂದಿಲ್ಲ ಬಸ್ ಇದು ಒಂಜಿ ಬಸ್ ಮಿಸ್ ಆಂಡು ಮತ್ತೆ ಕುಡೊಂಜಿ ವೆಯ್ಟ್ ಮಾಡ್ತಂದಿಲ್ಲ ಕುಲ್ಲಿಂತಿಲ್ಲ ನಾಯಿ ಗೊತ್ತಾ ನಾನು ಪೋಪಿನ ಶಾಪ್ ನಟನೆ ಅಲ್ಪ ಉಂಡು ಮಾರ ಅಲ್ಪ ಅಲ್ಲ ಬ್ಯಾಕ್ ಕಡೆ ಉಂಡು ಮಾತ್ರ ಕೃಪಾ ಒಂದು ಟೋಟಲ್ ಆತೇನೆ ಅವು ಕೆಂಪು ಕಲ್ಲು ಮುಂದಾಕೊಂಡು ಕೂಡ ಉಂಡು ಅದಕ್ಕೆ ಬರ್ತೀನಿ ಇತ್ತು ಇಡೇ ಮಟ್ಟ ಬರ್ತೀನಿ ದಾಲ ಎತ್ತಿಚಿ ಇದನ್ನೆಲ್ಲ ಕಾಣಬೇಕು ಕಾಣ ಬೇಗ ಕಟ್ಟೋಡು ಬಂಡೇರು ಅಂಚೋ ಅಂತ ಬರ್ತೀನಿ
ಹೆಂಗೆ ಪನ್ಪಿನ ಅಲ್ವರ ಬೊಕ್ಕ ಇಂಕ್ ವರ ಶಾಪ ಹೊತ್ತು ಮೆನ್ಪುರ ಪುರ್ಕ ಬಂದ್ವರ ಹಿಂದೈತೆ ಸ್ಕ್ಯಾನರ್ ಹಾಂ ಹಾಂ ಅಂದೆ ಅಂಚ ಐಕ್ ನೂಲ್ ಚೇಂಜ್ ಮಾಡ್ಬಾರ ಪಾಡಿಯ ಬೇಕಾ ಸರ್ ಥ್ಯಾಂಕ್ ಯು ಪನ್ನಿ ಮಲ್ತ್ಕೊರಿ ಅವತ್ತ ಬೇಡಿ ನಾನು ಆಫೀಸ್ ಬಂದು ಏನಂದಿತ್ತೆ ಪೂರಗೆ ತುಂದಾಂಡು त्याने फोन ಬಸ್ಸಿಲ್ಲ ನಾನೇನೊಂದು ಸೀನಿಯರ್ ತೂರವಲ್ಲೇ ನಮಗೆ ಕಡೆ ಬಸ್ಸಿಟ್ಟಿದ್ದೆ ನಮಗೆ ತಿಂಗಿ ಕಡ ಗುಂಜಿದಾದ ಬಂಡ ನಮ್ಮ ಎಲ್ಲರಲ್ಲಿ ಸರ್ಪ್ರೈಸ್ ಕೊಟ್ಟು ನಾನು ಎರೆಗ್ಲ ಗೊತ್ತಾಗಿಲ್ಲ ನಾವು ಸರ್ಪ್ರೈಸ್ ಕೊಟ್ಟು ಮಸ್ತ್ ಬಂಗ ಉಂಡು ಮಸ್ತ್ ಬಂಗ ಉಂಡು ಅವನ್ ಏನೋ ಮಸ್ತ್ ಕೊಟ್ಟು ಅವನ್ ಪದಂ ಬರೋದು ಗೊತ್ತಾಗಿಲ್ಲ ನಮ್ಮ ತಿಕ್ಕುಪುರಿയുടെ ಫ್ಲಾಪ್ ಆಪು ಏನೈತೆ ಪತ್ತೊಂಬತ್ತೆ ಬಂದು ಗೊತ್ತಿಜ್ಜಿ ಅಣ್ಣ ನಾನು ಬೈದೇನೆ ಗೊತ್ತುಂಟು ಇಂಚೆ ಬೈದೆ ಬಂದು ಬ್ಲೂ ತಿಕ್ಕ ನಾನು ಗೊತ್ತಿಜ್ಜಿ ತಿಕ್ಕುಪುರಿ ಏನಾರ ಅದೊಂದು ಅವಳ ಗೊತ್ತಿಜ್ಜಿ ನಮ್ಗೇನಿಜ್ಜಿ ಬಸಡಿಲ್ಲ ಅಲ್ಲ ಅಂಚ ಇದೆ ನಾನು ಕಾಪುದು ಇಲ್ಲ ಹೋಗಿಲ್ಲ ಕಾಪುದು ಮಂಚಕಲ್ಲಿದ್ದೆ ಅಂತ ಬೇತೆ ಬಸ್ ಕೊಡ್ತೀನಿ ಮುಂದೆ ಶಾಪ್ ಫೋನ್ ಮಗನ ಕಾಪುದು ನಾನೈತೆ ಕಾಪು ಮುಟ್ಟ ಬರ್ತೀನಿ 6 ಪಂಡೇರು ಇದೆ 6 ಪಂಡೇರು ಈಗ ಪಂತು ಹೊರಡೆ ಈಗ ಎಲ್ಲಗೆ ಕಂತು ಕೊಟ್ಟು ಪಂಡೇರು ಯಾಮಡೆ ಮಲ್ಲೆಜ್ಜಿ ಯಾ ಬರ್ತೆ ಅಡ್ವಾಗ ಹಿಂದಕ್ಕೆ ಬರ್ತೀನಿ ಯಾಕೆಂದರೆ ಕಣ್ಣು ಹಿಂದಕ್ಕೆ ಬರ್ತೀನಿ ಮಂಡೆ ಯಾನಂತೂ ನಮಗೆ ಅದೊಂದು ಫಸ್ಟ್ ನನಗ ಒಂದು ಫಸ್ಟ್ ಕೊಡ್ತೀನಿ ನಾನು ನನಗೆ ಸರ್ಪ್ರೈಸ್ ಗಿಫ್ಟ್ ಏನಲ್ಲ ಕೂಡ ಅದು ಹೋಯ್ ವರ್ಷ ಏನೊಂದಿದ್ದೆ ಹೋಯ್ ವರ್ಷ ಆಯ್ತು ಕೊರೆಗೂ ಈ ಸರಿ ರೋಡ್ ಬಂದೊಂದು ಪ್ಲ್ಯಾನ್ ಮಾಡ್ದಿದ್ದೆ ಅಂಚ ಆಣ್ ಸಕ್ಸಸ್ ಯಾನ ಈಗ ಸರ್ಪ್ರೈಸ್ ಕೊಡ್ತೀನಿ ಕಾಲಿಂದೇ ರಾಖಿದೆ ಪಲ್ಪ ರಕ್ಷಾಬಂಧನ ಇಂದು ವರ್ಷನೂ ಆಯಕ ರಾಖಿ ಕಟ್ಟುವ ವರ್ಷ ನಾರ್ಮಲೇ ಕಟ್ಟೋದು ಸ್ವೀಟ್ ತಿನ್ಪಿನಿ ಆಯ ಕಾಸು ಕೊಟ್ಬಿನಿ ಆತ ಇದ್ದಾನೆ ಈ ಸರಿ ಒಂಚೂರು ಸ್ಪೆಷಲ್ ಅದು ಇಪ್ಪಟ್ಟು ಬಂದು ಎಣ್ಣೆ ಕಡೆ ಇರ್ತಾ ಆಯಕ ಅಂತ ಏನು ಬಿಡು ಪಾರ್ಲೆ ಇನ್ನೆಂತ ಮುಚ್ಕೊರ್ಲೆ ಪಾಡು ಒಂದು ಸೆಕೆಂಡ್ ಪಾಡು ಇತ್ತ ನಾನು ಪೂರದ್ದೆತ್ತೊಂದು ಒಂತೆ ಸ್ವೀಟ್ಸ್ ಗೆತ್ತೊಂದು ಎಲ್ಲೆಗೂ ನಾನು ಇಲ್ಲಾಗ ಪೋನಿಲ್ಲ ಸಾಕಾಣಿ ಇಂಕ್ ಮಂಚಕಾಲ್ ಟು ಕಾಪುಗು ಬಸ್ಸಟ್ಟು ಪೋಪುನತ ಇಂಕ ಜಾಸ್ತಿ ಕುಳ್ಳರಿಗೆ ಆವಂದಿತ್ತು ಜಿ ನಿದ್ರೆ ಬರ್ಪಿನಿ ವಾಮಿಟ್ ಬರ್ಪಿನಿ ಅಂತ ಆವಂದಿತ್ತು ರಕ್ಷಾಬಂಧನ ರಾಖಿ ಯಾನ್ ಇಂಚನೆ ಬೋರ್ಡ್ ಬಂದು ನಾನು ಆಡ ಬಂದಿತ್ತೆ ಒಂಚಿ ಗೂಗಲ್ ಫೋಟೋ ಕಟ ಬಿಡ್ದಿತ್ತೆ ಸ್ಯಾಂಪಲ್ಗೆ ಇಂಚಿನಟೆ ಬೋರ್ಡು ಸಿಲ್ವರ್ಡ್ ಬೋರ್ಡ್ ಬಂದು ಅಂಚ ಯಾನ್ ಮಲ್ಪದೀನಿ ಮಲ್ತು ಕೊರಿಯರು ಪನ್ನಾಗ ಒಂಜಿ ವೀಕ್ ಇತ್ತಿನ ಅಂದು ಗ್ಯಾಪ್ ನಡುಟು ಯಾನೆನ್ನೊಂದಿತ್ತೆ ಮೇರು ಏನೋ ಲೇಟ್ ಹಾಪುಣ ಮಾರೆ ನಿನಗೆ ತಿಕ್ಕುಜ ಒಂದು ಕೋಡೆ ಇನ್ನೊಂದಿತ್ತೆ ಕೋಡೆ ಮೆಸೇಜ್ ಮಾಡ್ದಿತ್ತೆ ಅಂಚ ಬೋರ್ಡು ಅಂತಂದು ಹೈಕ್ ಹಾವಂತೀರು ಕೊರಿಯರು ಮಸ್ತ್ ಥ್ಯಾಂಕ್ಸ್ ಸರಿ ಗುಂಜಿ ಒಂದು ಪೂರ ಪ್ಲ್ಯಾನ್ ಎನ್ನ ನೆಟ್ ಏರ್ನೆಲ್ಲ ಕೈವಾಡಜ್ಜಿ ನಾನು ಇಂಚಿಂಚ ಬೋರ್ಡ್ ಇಂಚಿಂಚ ಮಲ್ಪೋಡು ಬಂದು ಪ್ಲ್ಯಾನ್ ಮಲ್ತದ್ದು ಮಲ್ತೀನಿ ರಿಯಾಕ್ಷನ್ ಎಂಚುಂಡು ಬಂದ್ಲೆ ತುಯ್ಯಾರ ಅವು ದಾಯಗ ರಿಯಾಕ್ಷನ್ ಬಂದು ಗೊತ್ತುಂಡ ಒಂದೈತೆ ನೆಕ್ಸ್ಟ್ ತುಲೆ ದಾಯಗ ರಿಯಾಕ್ಷನ್ ಬಂದಾಗಲ್ಲ ಅಂಚ
ಲವಿಲ್ ಸಿ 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 ಸ್ವಲ್ಪ ಒಂಚು ಮಲ್ಲ ನವಿಲಿತ್ತು ಗೈಸಿತೆ ಗೆತ್ತೊನ್ನ ಗೆತ್ತೊಂತೆ ರಾಕಿ ಆಯ್ತು ಇಲ್ಲಾಡ್ಬೋದು ಎಂಚ ಮ್ಯಾನೇಜ್ ಮಾಡ್ಕೊಂಡು ದೇವ್ರಿಗೆ ಗೊತ್ತು ದಾದ ಪಂಡ ರಾಖಿ ಅಮ್ಮ ರಾಖಿ ಕೊನಲ ಬಂದಿತ್ತೀರಿ ಅಂಗಡಿ ಗೆತ್ತೊಂದು ಇತ್ತೆ ರಾಖಿ ಉಂಡು ಕೆಂಡಡೆ ಕೊಣದಿಜಿ ಬಂಡೆ ಗ್ಯಾರಂಟಿ ಉಂಟು ಆಗಿತ್ತೆ ದಾದಾಂಡೆಲ್ಲ ಮ್ಯಾನೇಜ್ಮೆಂಟ್ ಪೂಡಗಡ್ಡ ಬುಡ್ಚಿಡೆ ಯಾವೆಲ್ಲ ಕಡಿಮುಟ್ಟ ಕೊರ್ರಮುಟ್ಟ ಆತೆ ಸಕ್ಸಸ್ ಆಪುಂಡು ಬಂದೆನ್ನುದೆ ಈ ಬ್ಲಾಗ್ ತೂಕ ದಾದಾ ಪಂಪ ಅಂತ ಇತ್ತೆ ನನ್ನ ಒಂಜಿ ಇಲ್ಲಾಗ 10 ಮಿನಿಟ್ಸ್ ಉಪ್ಪುನ ಆತೆ ಪೋಯ್ ನಾನು ವ್ಲಾಗ್ ಹಂಟ್ ಮಲ್ತೊಂದುರ್ಲೆ ಇಲ್ಲ ಗೊತ್ತೆ ಇನ್ನಿತ ವ್ಲಾಗ್ ಇತ್ತೆ ನೆಕ್ಸ್ಟ್ ಎಲ್ಲೆ ತುಕ್ಕ ನೆಕ್ಸ್ಟ್ಗೆ ಎಲ್ಲೆ ತುಕ್ಕ ದಾದ ಉಪ್ಪುಂಡು ದಾದ ಮಾತ ಕತೆ ಅಂದು ದಾದಂದಿ ಗೊತ್ತೊಂದು ಹೆಚ್ಚಿ ಓಕೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್